ಗಾಳಿ ಸೂತ ಒಟ್ಟುಗು ಗೊಬ್ಬತ್ತಂದು ಪನ್ಪೆರ್ ಆಂಡ ಅವೆನ್ ಗೊತ್ತಿತ್ತದ್ಲ ಮೀರು ನಕಲು ಉಲ್ಲೆರ್. ಧರ್ಮಸ್ಥಳ ಕೈತಲು ಜವಣೀರ್ನ ಕೂಟ ಸುದೆಟ್ ತಾರೈ ಪತ್ತುನೇನು ತೂಲೆ. ಮರಿಯಲುಡು ಓಲು ತುಂಡಲ ಅವ್ಲು ತೋಡು ಸುದೆ ಪರಿಪುಲಿಡು ಬಾರಿ ಬೊಲ್ಲ ಪೋಪುಂಡು. ಬೊಲ್ಲದೊಟ್ಟುಗು ಕುಂಬು ಕನಕ್ ಪಜ್ಜಿ ಕನಕ್ ಗೆಲ್ಲು ತಾರಾಯಿ ಇಂಚ ನಮುನೆ ನಮುನೆದ ಸೊತ್ತುಲು ಪೋಪುನೇನು ತೂವಲೆ. ಇಂಚ ರಬ್ಬಸಡು ಬೊಲ್ಲ ಪೋನಗ ತಾರಾಯಿ ಪತ್ತುನ ಸಾಹಸದ ಕಾರ್ಯಗು ಕೈಪಾಡ್ನ ತಪ್ಪುಂದು ಗೊತ್ತಿತ್ತಂಡಲ ಧರ್ಮಸ್ಥಳ ಕೈತಲು ಜವಣೀರ್ನ ಕೂಟ ತಾರಾಯಿ ಪತ್ತೊಂದುಲ್ಲೆರ. ಏತ ನೀಂದರ ಗೊತ್ತಿತ್ತಂಡಲ ಬೊಲ್ಲದ ಒಟ್ಟುಗು ಸಾಹಸತ್ ನೀರು ಗಾಳಿ ಸೂತ ಒಟ್ಟುಗು ಒಬ್ಬತ್ತಂದು ಹಿರಿಯರು ಪಂತೆರ. ಇಂಚಿನ ಬೊಲ್ಲುಡು ತಾರಾಯಿ ಕನಕ ಮಾತ್ರ ಬರ್ಪುನೆತ್ತು ಮಲೆಡ್ದು ಬೊಲ್ಲ ಜತ್ತು ಬನ್ನಗ ಪೆರ್ಮರಿ ಸಂಕಪಾಲೆಂದು ಮಲ್ಲ ಮಲ್ಲ ಉಚ್ಚುಲು ಸತ ಬೊಲ್ಲುಡು ಬರ್ಪ ಅವು ನರಮಾಣ್ಯಗು ಸುತ್ರು ಪಾಡುನ ಅಪಾಯ ಒಪ್ಪುಂಡು. ಆತೆತ್ತು ನೀರುಡು ಒಯ್ಲಂದಿತ್ತದು ಐಕೆ ತಿಕಲಂಡ ವಾ ಬಿರ್ಸಗ್ಲ ಕೆಲವು ಸರ್ತಿ ಬಚ್ಚವಾಯರೆ ಸಾಧ್ಯ ಅಪ್ಪುಜಿ. ಈ ಸತ್ಯನು ಜನಮಾಣಿ ತೆರಿಂಡ ಇಡ್ಡೆ. ವಾಮ